ಹಾಯ್ ಹಲೋ ನಮಸ್ತೆ ಸೊಲ್ಮೇಲ್ ಮಾತ್ರೆಗ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಯಾನಿನ್ಯೊಂಜಿ ಬಟಾಟೆ ಕಜಿ ರೆಸಿಪಿ ಮಲ್ತೊಂದುಲ್ಲೆ ಇಂಚ ಮಲ್ಪೆ ಪಂದ್ ತುಜ್ಪವೆ ತೂಲೆ ಕ್ಯಾಮಲು ಬಟಾಟೆ ಕಜಿ ಮಲ್ತೊಂದುಲ್ಲೆ ಎನ್ನೆನಿ ಸ್ಪೆಷಲು ನಾ ಮಲ್ತದೆ ಸುಮಾರು ಸರಿ ಇನ್ನಿವರ ಮಲ್ಪೆ ಅದಕ್ಕೆ ಒಂಜಿ ಎನುಮ ಮುಂಚಿಗೆ ತಂದೆ ಖಾರ ಇಜ್ಜಿ ಬೊಕೊಂದು ಚೂರು ಚಕ್ಕೆಗೆ ತಂದೆ ಒಂಜಿ ಕಾಲು ಸ್ಪೂನ್ ದಾತು ಸಾಸಿವೆ ಒಂಜೆರಡು ಸ್ಪೂನ್ ದಾತು ಕೊತ್ತಂಬರಿ ಒಂದು ಕಾಲು ಸ್ಪೂನ್ ದಾತು ಜೀರಿಗೆ ಒಂಜಿ 10 ಕಾಳು ದಾತು ಮೆಂತೆ ಒಂಚೂರು ಇತ್ತು ಬೇವ್ರೆ ಒಂಚೂರು ಶುಂಠಿ ಒಂದು 5 ಸಲ ಬೆಳ್ಳುಳ್ಳಿ ಚೂರು ಪುಳಿದ ತಂದೆ ಒಂಚೂರು ಮಂಜಲ್ ಪೌಡು ಅದಕ್ಕೆ ಒಂಚೂರು ಎಣ್ಣೆ ತಾರಾಯ್ದೆಣ್ಣೆ ಗ್ರೈಂಡ್ ಮಲ್ಪರೆ 2 ಟೊಮೆಟೊ ಬೊಕ ಒಂಜಿ ನೀರುಳ್ಳಿದ ತಂದೆ ಉನ್ನೆಲ್ಲ ಸಣ್ಣ ಕಟ್ ಮಲ್ತದ ಒಂಚೂರು ಫ್ರೈ ಮಲ್ಪೊಡು. ಎನ್ನೆ ಬಟಾಟದ ಸ್ಪೆಷಲ್ ಬಂಡ ಉಂದೆ ಫಸ್ಟ್ ಬಟಾಟೆ ಇಂಚ ಬೇಯ್ಯರ ದೀತೆ ಒಂತೆ ಬೇಯ್ಯೋಡು ಒಂತೆ ಪಂಡ ಒಂಜಿ ಅರ್ಧ ವಾಸದ ಬೇಯ್ಯೋಡು 50% ಆಯ್ತು ಬೇಯ್ಯೋದುಂಡು ಉಪ್ಪು ಪಾಡ್ದು ಬೇಯ್ಯರ ದೀತೆ ಮಕ್ಕಳ ಚೋಲ್ ದೆತ್ತಂಡ ಆಂಡು ಮತ್ತೆ ನಮ್ಮ ಅಪ್ಪ ಗ್ಯಾಸ್ ಆನ್ ಮಲ್ತದು ಒಂಜಿ ಬಣಲ ದಿಕ್ಕ ಬಣಲ ಕಾಯಡ್ ಇಂಚ ಟೊಮೆಟೊ ನೀರುಳ್ಳಿ ಇಂಚ ಕಟ್ ಮಲ್ತು ದೀವೊಂಡೆ ತಿಪ್ಪಡ್ ಸೈಡ್ ಬಣಲ ಕಾಯಡ್ ಬೊಕ್ಕ ಚಾಂಡ್ ಮುಂಚಿ ಪಾಡ್ಗ ಅದಕ್ಕೆ ಒಂಚೂರು ತಾರದೆಣ್ಣೆ ಪಾಡ್ಗ ತಾರದೆಣ್ಣೆ ಒಂಜಿ ಚೂರು ಜಾಸ್ತಿ ಯೂಸ್ ಮಲ್ಪೆ ಚೂರು ಪಾಡಿ ಜಾಸ್ತಿ ಫ್ರೈ ಮುಂಚಿ ಚೂರು ಪಾಡೋನಲ್ಲ ಇನ್ನು ಖಾರ ಇಚ್ಚಿ ಅದು ಪಾಡ್ಗ ಪತ್ತು ಮುಂಚಿ ಪಾಡಿ ಮಿಕ್ಸಿ ಜಾರ್ದ ಉಲಾಯ್ದ ಒಂಜಿ ಬೋಲ್ಟ್ಗಳ ಕಟ್ಟ ಪೋದಿತ್ತಲ್ಲ ಐನಿತ್ತು ಪಾಡೊಂದು ಬರ್ತೀನಿ ಇಂದೇನಿಲ್ಲ ಈ ಪಿರದ ಪಾಟನ್ಲ ಉಲಾಯ್ದ ಒಂಜಿ ಬೋಲ್ಟ್ ಉಂಡ ಈ ತರಕ್ಕೆ 300 ರೂಪಾಯಿ. ಲೋ ಫ್ಲೇಮುಡು ಬೆಚ್ಚ ಹಾಕ್ಬಿಡು ಬೆಳ್ಳುಳ್ಳಿಲ್ಲ ಶುಂಠಿಲ್ಲ ಪಾಡ್ಗ ಚೂರು ಫ್ರೈ ಬೇವ್ರೆ ಪಾಡುವೆ ಪೂರ ಮಸಾಲೆಲ್ಲ ಒಟ್ಟಿಗೆ ಪಾಡ್ಗ ಫ್ರೈ ಆಂಡು ಯಾವು నేను ಇತ್ತೇನೆ ಮಿಕ್ಸಿ ಜಾರಿಗೆ ಪಾಡೋಣ ಮಿಕ್ಸಿ ಜಾರಿಗೆ ಪಾಡಿ ಒಂಚೂರು ಅರಪ್ಪಾಡು ಸೈಡ್ ದೀಕ ಪುಳಿನ ಇಕ್ಕಿ ಪಾಡಿ ಮಂಜೆಲ್ಲ ಚೂರ ಇಕ್ಕಿ ಪಾಡ್ಗ ಚೂರಿಯ ಮಂಜ ಒಂದು ಸೈಡ್ ರಿಪ್ಪಲ್ ಮತ್ತೆ ಮೂಲು ಈ ಟೊಮೆಟೊ ಬೊಕ್ಕ ನೀರುಳ್ಳಿ ಫ್ರೈ ಮಾಡ್ತೀಗ ಮೂರು ಪಾಡಿಂದ ಕರಿ ಒಂಚೂರು ಒಂದು ಚಮಚದ ಎಣ್ಣೆ ಪಾಡುವ ಎಣ್ಣೆ ಗಟ್ಟಿ ಆಗಿ ಬೈಯಾಡು ಚಳಿ ಒಂದು ಸೋಕು ಫ್ರೈ ಆಗೋದು ಬೆಯ್ಯರ ಬಡಾದು ಚೂರು ಮಾಡುವ ಇಂದು ಲಾಯ್ಕ್ ಫ್ರೈ ಆಗೋಡು ಮಾತ್ರ ನೀರುಳ್ಳಿ ಎಡ್ಡೆ ಬೇಯೋಡು ಮತ್ತು ಯಾವ ಅವನು ಗ್ಯಾಸ್ ಆಫ್ ಮಾಡ್ತೇನೆ ಚೂರು ಅರಪ್ಪಡು
ಇದನ್ನೆಲ್ಲ ನಮ್ಮ ಮಿಕ್ಸಿ ಜಾರಿಗೆ ಪಾಡೋಣವೇನು. ಒಂದು ಅರ್ಧ ಗ್ಲಾಸ್ ತಾತ ನೀರು ಪಾಡ್ದು ತೆಳು ಮಲ್ಪರವಲ್ಲಿ ಮತ್ತು ಗಟ್ಟಿ ಕಡೆಯೋಡು. ಬಟಾಟೆ ಇಂಚ ಚೋಳಿದೆತ್ತದು ಇಂಚ ಕಟ್ ಮಾಡ್ತದೆ ಒಂದೇ ವಜ್ಜಿ ಸಣ್ಣ ಮಲ್ಪರಲ್ಲಿ ಪೀಸ್ ಒಂಚೂರು ಮಲ್ಲ ಮಲ್ಪೊಡು ಎಲ್ಲ ಅದಾತ ಬಟಾಟೆನ ಒಂಜಿ ಬಟಾಟೆನ ಎಣ್ಮ ಪೀಸ್ ಅಂಚ ಮಲ್ಪೊಡು. ಸ್ವಲ್ಪ ಒಂದು ಒಗ್ಗರಣೆಗೆ ಬೆಳ್ಳುಳ್ಳಿ ಒಕ್ಕ ಸಾಸಿವೆ ಬೇವಿನ ಸೊಪ್ಪು ಬೊಕ್ಕ ಒಂಜಿ ನೀರುಳ್ಳಿ ಬೊಕ್ಕ ಎಣ್ಣೆ ಪೂರ ತೆತ್ತೊಂದೆ ಟೊಮೆಟೊ ಪೂರ ಪಾಡು ಟೊಮೆಟೊ ಪಂಡ ಕಡೆ ಪಾಡ್ದೆ ಅನ್ನು ಕಡೆನಾಗನೆ ಅಂಚ ಗ್ಯಾಸ್ ಆನ್ ಮಾಡ್ತಾನೆ. ಬಣಲೆ ದೀಯೆ ಬಣಲೆ ಕಡು ಮಸಾಲೆ ಪೊತ್ತುನ ಬದನೆಲ್ಲ ಎಣ್ಣೆ ದೆಕ್ಕ ದೀನೆ ಕೊಂತ ಎಣ್ಣೆ ಪಾಡುವೆ. ಎಣ್ಣೆ ಕಾಯಿಂಡ ತೆತ್ತು ಒಂಚೂರು ಸಾಸಿವೆ ಪಾಡಿಯೆ ಬೆಳ್ಳುಳ್ಳಿಲ ಪಾಡುವೆ. ಬೆಳ್ಳುಳ್ಳಿ ಒಂಚೂರು ಅಂತ ಕಲರ್ ಚೇಂಜ್ ಆಗೋಡು. ಮತ್ತು ಬೇವು ಸೊಪ್ಪು ಪಾಡುವೆ. ಬೇವು ಸೊಪ್ಪು ಅವು ಬಾಡ್ದುಂಡು ಮತ್ತು ನೀರುಳ್ಳಿ ಪಾಡ್ಗ ಯಾನು ಇಟ್ಟು ನೀರುಳ್ಳಿ ಪಾಡಿ ಇಜ್ಜಿನ ನಾವು ಫ್ರೈ ಮಲ್ತದು ಗ್ರೈಂಡ್ ಮಲ್ಪುನಾಗನೇ ನೀರುಳ್ಳಿ ಪೂಲ ಟೊಮೆಟೊ ಪೂರ ಪಾಡ್ದು ಗ್ರೈಂಡ್ ಮಲ್ಪೆತ ಅಂಚದ ಬೊಕ್ಕ ಮಸಾಲೆ ಮಾತ್ರ ಪಾಡ್ದು ಒಗ್ಗರಣೆ ದೀದು ಮಸಾಲೆ ಪಾಡ್ನ ಇನ್ನಿತ ನೀರುಳ್ಳಿ ಪಾಡ್ಯೆ ಅವಳ ಟೇಸ್ಟ್ ಸೂಪರ್ ಆಪುಂಡು. ಅವು ಫುಲ್ ಗಸಿ ಆವಡೊಂತಾರೆ ಮತ್ತು ಯಾವೊಂದು ಫ್ರೈ ಆಯಿನ ಮಸಾಲೆನ ಪಾಡ್ಗ ಮಸಾಲೆ ಪಾಡ್ದು ಒಂಚೂರು ನೆಟ್ಟೆ ಬೇಯ್ಯಾರು ಎಣ್ಣೆಡು ಇಂಚೂರು ಟ್ರೈ ಮಲ್ಪಲೆ ಸೂಪರ್ ಆಪುಂಡು. ಮಲ್ತದು ಇತ್ತನಕ್ಲೆ ಗೊತ್ತಿಪ್ಪುಂಡೆ ಏರನ್ನೆಲ್ಲ ಮಲ್ಪದ್ನಕ್ಲೆ ಇಪ್ಪುವರ್ನ ಖಾಲಿ ಪುಲಿ ಮುಂಚಿಡೋರ ಬಟಾಟೆ ಕಜ್ಜಿ ಪುಂಚೋರ ಮಲ್ತು ತುಲಿ. ಅಂತ ಇತ್ತು ಮಿಕ್ಸಿ ಜಾರ್ ದೆಕ್ಕದಂತ ನೀರು ಪಾಡಿ ಜಾಸ್ತಿ ಒಂದು ದಪ್ಪಲ ಅವರ ಬಲ್ಲಿ ಅವು ದಯಪಂಡ ಬಟಾಟೆ ನಮ್ಮ ಫಸ್ಟಿಗೆ ಬೇಯ್ಪದಿತ್ತ ಅವು ನೆಕ್ ಪಾಡ್ದನಾಗ ಕುಡಲ ಆತ ದಪ್ಪ ಆಪುಂಡು. ಈಗ ಫಸ್ಟಿಗೆ ಒಂಚೂರು ತೆಳುವೆ ದೇವು ನೋಡು ನೀರು ಪಾಡ್ದು ಏತು ಬೋಡು ಒಂಚೂರು ದಪ್ಪ ಅಂಡು ಅದಕ್ಕೆ ಅನ್ನ ಕುಡುವಂಥ ನೀರು ಪಾಡೋಡು ಒಂದು ಒಂಜಿ ಗ್ಲಾಸ್ ನೀರು ಪಿರ ಕೂಡ ಪಾಡಿ ಒಂದು ಎಡ್ಡೆ ಕೊದಿಯಾಡು ಆಯ್ತು ಬುಕ್ಕ ಪಾಡು ನಮ್ಮ ಗ್ಯಾಸ್ ಆಫ್ ಮಲ್ಪರ ಅವರ ದುಂಬು ಒಂಚೂರು ಪುರ್ತು ದುಂಬು ಬಟಾಟೆ ಪಾಡ್ಂಡು ಇದು ಉಪ್ಪು ಪಾಡ್ಗ ಒಂಜಿ ಚಮಚ ಉಪ್ಪು ಪಾಡುವೆ. ಕೊದ್ದಿಯೊಂದುಂಡು ದೋಸೆಗ್ಲ ಎಡ್ಡೆ ಆಪುಂಡು ಇಂದೇನು ಬೊಕ್ಕ ಇಡ್ಲಿಗ್ ಪೂರ ಬೊಕ್ಕ ನುಪ್ಪುಗ್ಲ ಅಂಚನೆ ಎಡ್ಡೆ ಆಪುಂಡು. ಉಪ್ಪು ಚೂರು ಕಮ್ಮಿ ಆದಿತ್ತಂಡ ಅದಕ್ಕೆ ಒಂಚೂರು ಪಾಡಿ ಉಪ್ಪು ಪಿರ ಪುಲಿ ಟೊಮೆಟೊ ಪುಲಿ ಜಾಸ್ತಿ ಇತ್ತಂಡ ಪುಲಿ ಪಾಡೋಡು ಇಜ್ಜಿ ಟೊಮೆಟೊನಿ ಯಾವುಂಡು ಯಾವವು ಕೊದ್ದಿನ ಬಟಾಟೆನೆಲ್ಲ ಪಾಡಿ ಒಂದಿತ್ತೆ ನಾನು ಒಂತೆ ಬಟಾಟೆ ನೆಟ್ಟು ಬೇಯ್ಯಾಡು ಒಂಚೂರು ಸಾರು ದಪ್ಪ ತೆಳು ಉಂಡತ ಅವು ಇತ್ತ ಸರಿ ಆಪುಂಡು. ನಾನು ಒಂಜಿ ಕೊದ್ದಿ ಬತ್ತನಾಗ ಕರೆಕ್ಟ್ ಆಪುಂಡು. ಕೊತ್ತಂಬರಿ ಸೊಪ್ಪು ಇತ್ತಂಡ ಪಾಡೊಲಿ ಏನಾಡ ಇತ್ತುಜಿ ಅಂಚೆನ ಪಾಡ್ದಜಿ ಅದಕ್ಕಿತ್ತಂಜಿ ಮುಚ್ಚಳ ಮುಚ್ಚಿದು ಒಂಚೂರು ಬೇಯ್ಯಾರ ಬುಡ್ಕ ಕೊದ್ದಿಯಾಡೊಂತೆ ಇತ್ತೆ ದಪ್ಪ ಒಂದು ಬತ್ತುಂಡು ಸಾರು. ಜಾಸ್ತಿ ಕೈಲಿ ಪಾಡಲ್ಲ ನಮ್ಮ ಜಾಸ್ತಿ ಐಕ್ ಚಮಚ ಪಾಡ್ರೆ ಬಲ್ಲಿ ಮೀನು ನಮ್ಮ ಎಂಚ ಮಲ್ಪನ ಅಂಚನೆ ಅದೋಟು ಕೈ ಪಾಡೋಡು
ಏನ ಬಟಾಟೆದ ರೆಸಿಪಿ ರೆಡಿ ಆಂಡ್.